ಹಾಯ್ ಮಾತೆಲ್ಲ ನಮಸ್ಕಾರ. ಕರಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಲ್ಲ ಸ್ವಾಗತ. ಬಯ್ಯ 4 ಗಂಟೆ ಆತನ ಏನಿತ್ತೆ ಹೆಚ್ಚಿತ್ತು ಲಕ್ಕಿನ ಹತ್ರ ದಾಲ ಮಲ್ದಿಸಿ ಅಡಿಗೆ ಬರ ದಾಲ ಮಲ್ದಿಸಿ ಉಪ್ಪುನಿ ಮಲ್ತಿತ್ತೆ ಕಾಂಡೆ ಮಧ್ಯಾಹ್ನ ಎಂಕ್ಲು ಎಗ್ ಬುಜ್ಜಿ ಮಲ್ತುಂಡ ಬಯ್ಯಾಗ ಹಸ್ಬೆಂಡ್ ಚಿಕನ್ ಗಂತೀರು ಇತ್ತೆ ಅವೆನ್ ಮಲ್ಪೋಡು ಅಡ್ಡೆಗ್ಲು ಅರಿಬಾರ್ದಿತ್ತೆ ಇತ್ತೆ ಅರಿಬಾರ್ದು ಬಂಡೆ ವೆಚ್ಚಾತಂದು ದಾಯ ಮಲ್ತೆ ದಾಲ ತೀರು ಜಿಂಕ್ ಅಪ್ಪಾಗ ಶುರುವಾತಿನ ನಲ್ಲ ಏನು ಕರೆಕ್ಟ್ ಆತಿಜಿ ಅಂಚ ನೀರು ದೋಸೆಗೆ ಅರಿಬಾರ್ದೆ ಅಂಚ ನೀರು ದೋಸೆ ಎಲ್ಲ ಕೋರಿ ಸುಕ್ಕಲ ಮಲ್ಪಡೋದು ಕೋರಿ ಸುಕ್ಕ ಏನು ಕಡಿದು ಮಲ್ ಮಾಡ್ತಾರೆ ನೀರು ಬಂದಾಗ ನಿಂಗೆ ಗೊತ್ತುಂಡಾರೆಗೆ ತೀರುಜಿದ್ದು ಅದಕ್ಕೋಸ್ಕರ ಅವೇ ಮರಡಿದ ಕೋರಿದ ಸುಕ್ಕದ ಪೊಡಿಗೆ ಅಂತೀರು ಅಂಚನೆ ಮಲ್ಪು ಬಂಡೇರು ನೀರು ದೋಸೆಗೆ ಲೈಕ್ಲ ಲಾಯ್ಕ್ ಹಾಕೊಡು ಅಂಚ ಅವೇನೆ ಮಲ್ಪು ಬಂಡೇರು ಕಡೆಯರೆ ಬಂಗ ಆಗ್ಬಿಡತ್ತ ನಿಕ್ ಅದಕ್ಕೋಸ್ಕರ ಅವೇನೆ ಮಲ್ಪು ಬಂಡೇರು ಅಂಚ ಅವೇನೆ ಮಲ್ಪೊಡು ಬೊಕ್ಕನೆ ಮಲ್ಪು ಬಂಡೇರು 10 ಗಂಟೆ ಚಿಕನ್ ನಂಗೆ ಗೊತ್ತೇರು ಮಧ್ಯಾಹ್ನ ನಿಕ್ಲೆಗೆ ಉಂಡ್ರೆ ಅಂದ ಎಂಕ್ಲೆಗೆ ಉಂಡ್ರೆ ಅಂದ ಅಂಡ ಯಾನು ಮಲ್ತಿಜಿ 6 ಲಜ್ಜ ಅಂಡ 6 ಸ್ವಾಮಿನಗಲ ಪೂಜೆ ಇತ್ತಾನೆ ಅಂಚ ಅಡೆ ಬೈರು ఒక ಬಾಲೆಲ್ಲ ಎತ್ತೀನಿ ಆಯ್ಲ ಅದಕ್ಕೆ ಕೋರಿ ತಿನ್ಪುಜಿ ಬೊಕ್ಕ ಎಂಕ್ಲದ ಅದನ್ನು ಬುರ್ಚಿದ್ದಾಂಡು ಅಂಚ ಬಯ್ಯಗೆ ಮಲ್ಪುಗಂದು ಅಂಚ ಬಯ್ಯಗೆ ಒಂದು ತೆತ್ತಿತ್ತೈತೆ ನಾನು ಮಲ್ಪೊಡು ಚಿಕನ್ ನೀರು ದೋಸೆಗೆ ಅರಿಪಾಡ್ದೆ ನೀರು ದೋಸೆ ಕಡೆದು ಮಲ್ಪೊಡು ಹೆಂಗು ನೀರು ದೋಸೆದ ಮಂಡೆ ಬೆಚ್ಚ ಒಂದು ಮಲ್ಲ ತಗೊಂಡ ಮುರಣಿಯನ್ನು ಮಲ್ತಿತ್ತೆ ನೀರು ದೋಸೆ ಅವು ಲಕ್ಕದಿಜ್ಜಿ ಫುಲ್ಲು ನಮ್ಮ ಕಾವಲಿ ಡ್ಯಾಮೇಜ್ ಆಯ್ತಾನೆ ಫುಲ್ಲು ಪಂಡ ಫುಲ್ಲು ನಮ್ಮ ಲಕ್ಕನ ಲಕ್ಕುಜಿ ಅಡೆಗೆ ಅಂಟುಡು ಪಂಡ ಕಂಚುಡು ಅಂಚದು ಇತ್ತೆ ನಾನು ಅರಿಬಾರ್ದೆ ಗೊತ್ತುಜ್ಜಿ ಇತ್ತೆ ಲಕ್ಕುಂಡ ಹತ್ತು ನೀರು ದೋಸೆ ಲಕ್ಕುಂಡ ಹತ್ತು ಏನು ಅವು ಬಂದು ಫ್ರಿಜ್ ಇರ್ದಿಯೋಡಾದ್ದು ಅಂಚ ತೂಕ ರಪ ನಮ್ಮ ಫಸ್ಟ್ ನಮ್ಮ ಕಜ್ಜಿ ಮಲ್ತಾನೆ ಅವಕ್ಕೆ ನೀರು ದೋಸೆ ಅದು ಟಾಪು ಬಯ್ಯಾಗ ಒಣಸ್ತಾ ಬಿಡ್ತಾರೆ ಮಲ್ತಾನೆ ಲಾಪು ಅಣ್ಣ ಫಸ್ಟ್ ನಮ್ಮ ಕಜ್ಜಿಗೆ ಮಲ್ಪಡು ಕಜ್ಜಿ ಪುಗೈತೆ ಚಿಕನ್ ಎಲ್ಲ ಕಂದೇರು ಒಂಜಿ ಕೆಜಿ ಕಂದೇನಿ ಇಂದು ಜಾಸ್ತಿ ಕನಪುಜ ವೇಸ್ಟ್ ಹಾಕೊಂಡು ಇನಿ ಮಲ್ತನ್ನ ಎಲ್ಲ ಒರಿಂಡ ಅವು ಏರ್ಲ ತಿನ್ಪು ಹಾಕ್ಲಿಜ್ಜೇರು ಅಂಚ ಅದು 1 ಕೆಜಿ ಚಿಕನ್ ಕಂದೇರಿ ಯಾವು ಏನು ಮಾಸನೆ ಕನಪುನು ಆಂಡ ಮಾಸನೆ ಪಲ್ಯ ಪುರ ಪುಡು ಹಿಂಗೆ ಇಷ್ಟೇ ಜೋಪುರ ಪಲ್ಯ ಪುರ ಏನು ದಕ್ಕುನು ಆಂಡ ಹಸ್ಬೆಂಡ್ ದಕ್ಕೆರು ಬಿಟ್ಟುಜೇರು ಮಾಸನ ಕೋರಿ ಏನು ಗೊತ್ತುಜೆ ಹೆಂಗೆ ದೌತದು ಫುಲ್ ಕೋರಿ ಆದ ಒಂದೊಂದು ಕೋರಿ ಮಾಸತ್ತದು ಮಾಸಡು ಬರೋ ರೈಟ್ ಅಂಚ ಪಾಡುಜೀರ ಫುಲ್ ಮಾಸಡು ಇಲ್ಲ ರಪ್ರಪ ಮಲ್ಪುಗ ಕೋರಿ ಚಾದಿ ಎರೆಂಡು ಚಾಯ ಅನ್ನ ಅಲ್ಲೆಲ್ಲ ಬೊಕ್ಕೆ ಅನ್ನ ಚಾ ಮಲ್ಪುನು ಎಂಕ್ಲು ಕೋರಿ ಕನನಗ ಪ್ರತಿಯೊಂದ್ಸಲಿಲ್ಲ ಸ್ಕಿನ್ ಔಟ್ ಮಲ್ತದೆ ಕನಪಿನಿ 1 ಕೆಜಿ ಮಾಸಗೆ ಸ್ಕಿನ್ ಔಟ್ ಮಲ್ಪುಜೇರಿಗೆ ಹೆಂಗೆ ಗೊತ್ತುಜಿ ಮಲ್ಪ ಹೆಜ್ಜ ಅದು ಮಲ್ಪುಜೀರಂದು ಏನು ಹಸ್ಬೆಂಡ್ ಮನ್ಪೇರೆ ಒಂದು ಎಂಕ್ ಕೋರಿಯ ಮಾಸ ನಂದು ಗೊತ್ತುಜಿ ಒಂಜೊಂಜಿಟ್ಟು ಸ್ಕಿನ್ ಇತ್ತಲ್ಲ ಒಂಜೊಂಜಿಟ್ಟು ಸ್ಕಿನ್ ಇಜ್ಜಾಂಡು ಹೆಂಗೆ ಗೊತ್ತುಜವು ಆಂಡ ಇಂಕ ಮಾತ್ರ ಸ್ಕಿನ್ ಔಟ್ ಮಲ್ತಿನನೇ ಕೋರಿ ಇಷ್ಟ ಎಂಕ್ಲ ಅವಳು ಓವು ಇಜ್ಜಿನ ಮಲ್ಲೆಜಿ ಪಿಚಿನ ಒಂಜಿ ರಾಸಿ ಉಂಡು ಎತ್ತು ಕ್ಲೀನ್ ಮಲ್ತನಲ್ಲ ಪಿಚಿನ ಒಂಜಿ ಬರೊಂದು ಎಪ್ಪುಂಡು ಆಂಡ ಎಂಕ್ಲು ಅಡಿಪಿಲ್ಗೆ ಹೊರೊರ ಪಾಡುವ ಎಂಕ್ಲು ಏನು ಆಯ್ತಾ ಪಿಜಿನ ಮರ್ದು ಕೆಲಸಲಿ ಮೇರೆ ಜಾಸ್ತಿ ಪಾಡು ಉಡ್ಪಿಚ್ಚಿರ್ದೆ ಪಂಡ ನಮ್ಮ ಲೋಟ ಪೂರ ಅಲ್ಪರೆ ದೀಪೆ ಎನ್ನ ಬಾಲೆ ಬತ್ತದು ಐಟ್ಟೆ ಮುರ್ಕದು ಒಂದು ನೀರು ಬರ್ಪೆ ಅದಕ್ಕೋಸ್ಕರ ಪಿಜಿನ್ಗಾರ ಮರ್ದು ಬಾಟ ಬಿಡ್ಪಿಚ್ಚಿರು ಅಡಿಪಿಲ್ಡ್ ಕಿಚನ್ ರೂಮ್ಡು ಅಂಚಾವು ರಾಜಾರೋಷವಾದ ಆಯ್ತ ಪಾಲ್ಗೆ ಆಯ್ತ ಪಾಡಿಗೆ ತಿರುಗೋ ಒಂದೇ ಪುಂಡು ನಿಗ್ಲೆ ಗೊತ್ತಾವು ಪಿಜಿನ ಅಲ್ಪ ಪೂರ ಪೋನುಂಡು ಕೋರಿದ ಪೀಸ್ ಮಲ್ಲ ಮಲ್ಲ ಇರ್ತದೆ ಏನು ಕಟ್ ಮಲ್ತೊಂದಿತ್ತೆ ಬಜ್ಜಿ ಎಲ್ಲಿಯೆಲ್ಲ ಬಲ್ಲಿ ಮಸ್ತ್ ಮಲ್ಲ ಎಲ್ಲ ಬಲ್ಲಿ ಉಪ್ಪು ಇತ್ತೊಂಜಿ ಅದಕ್ಕೋಸ್ಕರ ಏನು ಮುಲ್ಪ ಒಂತೆ ಕಟ್ ಮಲ್ತೊಂದುಲ್ಲೆ ನಾನು ಕಜ್ಜಿ ರೆಡಿ ಮಲ್ಪೋಗ ಯಾನ್ ಮೂಲು ಸುಕ್ಕಗಿಂದು ಪೊಡಿ ಕದ್ದಿತ್ತೆ ಆಂಡ ನೀರು ದೋಸೆಗೆ ಪುಳಿ ಮುಂಚಿ ಲಾಯ್ಕ್ ಹಾಕೊಂಡು ಬಂದು ಯಾನು ಸುಕ್ಕದ ಪುಡಿನ ಮತ್ತು ನೀರು ಪಾಡ್ದು ಗ್ರೇವಿದಲಾಗ ಮಲ್ತದು ಪುಳಿ ಮುಂಚಿ ಮಲ್ತೀನಿ ನಾನು ಸುಕ್ಕ ಬೇರ್ದಿಯರೆ ಆಲ್ರೆಡಿ ನಿಕ್ಲೆ ಮಾತ್ರೆಗಳ ಓದ್ಕೊಂಡು ಅಂಚದು ಏನು ಮಲ್ಪ ಎಕ್ಸ್ಟ್ರಾ ವಾಯ್ಸ್ ಕೂರೊಂದು ಇಜ್ಜಿ
ಅಡ್ಜಸ್ಟ್ ಮಾಡ್ಕೊಂಡು ಮುಂಚಿರಿಗ್ಯಾಡು ಉಪ್ಪು ಪೂರ ಕರೆಕ್ಟ್ ಉಂಡು ಪುಳಿಗೋಸ್ಕರ ಯಾನು ಮುಲ್ಪ ಲಿಂಬೆ ಪುಳಿತೆ ಮುಲ್ಪ ಪುಳಿ ಮುಂಚೆ ರೆಡಿ ಆಗಿ ಬೊಕ್ಕ ಯಾನು ಮುಲ್ಪ ಹಸ್ಬೆಂಡಿಗೆ ಸರ್ಬತ್ ಮಲ್ತೊಂದುಲ್ಲೆ ಸರ್ಬತ್ ಬೋರ್ಡ್ ಪಂಡೇರು ಐತೆ ಬರ್ಪೆ ಮಲ್ತದಿಲ್ಲ ರೆಡಿ ಮಲ್ತಿಲ್ಲ ಪಂಡೇರು ಈಗೋಸ್ಕರ ಮುಲ್ಪ ಸರ್ಬತ್ ರೆಡಿ ಮಲ್ತೊಂದುಲ್ಲೆ ಸರ್ಬತ್ ಬೋಡ್ಗೆರೆಗೆ ಅಂಚ ಬತ್ತೇರು ಎದುರುದಿಲ್ಲಾಗ ಎದುರುದಿಲ್ಲಾಗ ಬತ್ತೇರು ಸೊ ಇತ್ತೇನು ಅದಕ್ಕೊಂದು ಗೊತ್ತು ಚೀತ ಅದನ್ನು ತರೆ ತಿರ್ಕೋಣ ಅಂದರೆ ಈ ಜನ ಪನ್ಪುಜೇರು ಸರ್ಬತ್ಗೆ ಏನು ಗೆಂಚಿನ ರೀಸನ್ ಅಂದು ಯಾನೇನು ಪೂರಲ್ಲ ದೇ ಕಬಾಬ್ ಇಂಚು ಒಂದು ಬರ ಇನಿ ದಾಲ ಬೇಲೆ ಮಲ್ದಿಜಿ ಕುಂಟುಲು ಹರ್ದಿಚ್ಚಿ ದಾಲ ಇನಿ ಕಾಂಡೆ ಹಿಡ್ದಿಂಚಿ ದಾಲ ಮಲ್ದಿಜಿ ಒಂಜಿ ನೆಲ ಒಂಜಿ ಒರೆಸಿನಿ ಆತೆ ಕುಂಟು ಎಲ್ಲ ಎರ್ತೋಡು ಎಲ್ಲೆ ಕಾಂಡೆ ಬ್ಯಾಂಕ್ಗ್ಲ ಪೋರೆಂಡು ತೋಡು ಇಂಚಿನ ಆಪುನಂದು ದಾಲ ಸೌಖ್ಯಜ್ಜಿಂದ ಆಪುಣ ಇಂಕ್ ದಾಲ ಬುಡ್ಚಿಂದೆ ಆಪುಂಡು ದಾದಲ ಜ್ವರ ಬತ್ತಂಡು ಅಂಚೆನೆ ದಾದಲ ಬುಡ್ಚಿಂದ ಆಪುಂಡು ಅಬ್ಬಿ ಬತ್ತೇರು ವಾಟ್ ಹ್ಯಾಪನ್ ಟು ಯು ಏನಾಯಿತು ಮತ್ತೆ ನಿಮಗೆ ಎಂತ ವಾ ಹಾಂ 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 ಅಂಚ ಕೋರಿ ತಿಂದಿನ ಜಾಸ್ತಿ ಹಣಿಗೆ ಅಂಚ ಸರ್ಬತ್ ಮಲ್ ಬರಣ್ಣಿ ಆತ ಕಮ್ಮಿಯಾ ಅಭಿ ಕಮ್ ಇಜ್ಜಿ ಮುಂಚಿದೋಡಿ ಆಡ್ದೆ ಮುಂಚಿದೋಡಿ ಏನ ಪಪ್ಪನ ಉಂಡತ ಐಟೆ ಆ ಲೋಟಿಡೆ ಬರೋ ಒಂಜಿ ಲೋಟಿ ಓಕೆ ಏನಕ್ಕಂತೀರಿಯ ಪಪ್ಪ ತಿನ್ನಿಯಾರ ಓ ಮೆಲ್ಲ ಮೆಲ್ಲ ಬರ್ತಾರ ಈ ಚೌಲಿ ಗೊಬ್ಬಿನೇ ನವಲ್ಬೋದು ರಟ್ಟು ಹೊಣ ಸ್ವಲ್ಪ ಒಯ್ದೀರ ಬಟ್ರ್ ನವಲು ಎಲ್ಲ ಅಲ್ಲ ಮಧ್ಯಾಹ್ನ ಊಟ ಬೇಲೆನಲ್ಲಿ ಎಂಚಿನ ಬೇಲೆನಲ್ಲೇನ ಕಪ್ಪು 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 ಹತ್ತಿ ಅತ್ತ ನಿಗಲ್ ಪರಿಯಾರ ಎಂಕ್ ಬೋರ್ಡ್ ಅಂತ ಕೇಂಡಾರ ಅದು ತೂಲೆ ಮೊಕಲ್ದ ಯಾನ್ ಮಲ್ದಿನಿ ಒಂಜಿ ಚೊಂಬು ಒಂದು ಎಂಜ ಬಗೆ ನಿಗೆ ಏನು ಪರ ನೀರಿಗೆ ಕೊರಂದ ಏನು ಪರ್ಪೆನಾ ಓ ಅಲ್ಲೇ ನಮ್ಮ ಮಗೆ ತುಲೆ ಹೆಂಗ ಕೊಡ್ಪಿಜನ ಹೆಂಗೆ ಕೊಡ್ಪಿಜ ಗೊರ್ಚಿ ಯಾನ ಹೆಂಗೆ ತುಲೆ ಹಸ್ಬೆಂಡ್ ತುಲೆ ಐತೆ ಹೆಂಗೆ ಗೊರ್ಜಿಯರ್ ಹೆಂಗೆ ಬೇಜಾರನ್ ಕೊರ್ಲ ಹಾಂ ఆయన త్రో బాల్ ఏమన్నాడా ఓ కై బేనే పుడియే ఫుల్లు ಅಂದು ಕನಬೆ ಇಯೊಂಜೆ ಮಲ್ಪುನೆ ತಿಂಡ್ರಾವಾ ರಾಡಾಡಿಲ್ಲಲ್ಲ ಮಿತ್ರ ಆಯ್ ಗೊತ್ತುಂಡು ಕುಟ್ಟಾರೆ ಯಾನ್ ಕಲ್ಪದೆ ನೋ ಗಹನ್ ಎದುರು ಬರುಡು ಎಸ್ ವೆರಿ ಗುಡ್ ಈರು ಓಡಿ ಬಂಡು ಕರೆಕ್ಟ್ ಮಾಡಲೆ ಕೈಕ್ಕೆ ಗುಡ್ ಗಹನ್ ವೆರಿ ಗುಡ್ ಛೀ
ಓಡೆಗ್ ಎದುರು ಬರುಡ್ ಗಹನ ಹಸ್ಬೆಂಡ್ ಬಾಡಿಗೆಂಡು ಪೋಯಿರು ಮುಲ್ಪತ್ತುಲು ಎಂಕ್ಲ ರಡ್ಡು ಪುಚ್ಚೆ ಎಂಕ್ ಲೈಕ್ ನಾಮಕರಣ ಮಲ್ದ ಡಿಂಕಿಲ ಪಿಂಕಿಲ ಅಂದ್ ಸೇಮ್ ಎನ್ನಲಕಾನೆಂದು ಪನ್ಪೇರು ಐಕ್ ಕೋರಿ ಪಂಡ ಮಾತ್ರ ಮೀನು ಮುಟ್ಟುನೇ ಜಿತ್ತುಲೆ ಕೋರಿದ ಒಂಜಿ ತುಂಡು ಐನ ಐತ ಪೂರ ರೆಸ ಪೂರ ಒಂದು ಮಲ್ತಾತನ ಆಂಡಲತೆ ಐನೇ ತಿನ್ನುಂಡು ಮುಲ್ಪ ಅಡ್ಡೆಗೆ ಅರಿಪಾಡ್ದಾನ ದೋಸೆಗೆ ನನ್ನ ಕಡೆಯೋಡು ದೋಸೆಗೆ ಜೋಶೋಡು ಅರಿಪಾಡ್ದೆ ಐತಲ್ಲ ಹಾಕ್ಕೊಂಡ ಇಜ್ಜ ಅಂತ ಗೊತ್ತು ಜಂಕ್ ಅರಿ ನಾನು ಫಸ್ಟಿಗೆ ಮುಂಜಿ 4 ಸಲ ಲುಂಬುದು ಬೊಕ್ಕ ಎನ್ನ ನೀರು ಪಾಡ್ದಿತ್ತೀನಿ ಇತ್ತ ನಾನು ಒಂಜಿ 2 ಸಲ ಲೊಂಬುವೆ ದೋಸೆ ನಿಕ್ಲಿಗೆ ತೂನಾಗ ಲಾಯ್ಕ್ ಲಕ್ಕೊಂಡು ಉಂದಾಪುಂಡು ಆಂಡ ಎಂಕ್ ಮಸ್ತ್ ಬಂಗಾಂಡು ಲಕ್ಕಾಯರೆ ಅಡಿಕ ಅಂತ ಅಂಟೋಂದಿತ್ತನು ಕಾವಲಿಗೆ ಅವು ಪಿರ ಅಂಟೋಂದಿತ್ತನು ಅಂಚಾದ ಏನ ಕಾವಲಿ ಪೋಂಡು ಮಸ್ತ್ ಬೇಜಾರ ಉಂಡು ಅಮ್ಮ ಕೊಡ್ದಿತ್ತೇರು ಪ್ರೀತಿಡು ಎಂಕ್ ಅಮ್ಮ ಕೊಡ್ತೀನಿ ಅವಳು ಯೂಸ್ ಮಲ್ತೊಂತೇರು ಕಾವಲಿ ಅಂಚಾದ ಅವು ಎಂಕ್ ಕಾವಲಿ ಇಜ್ಜಿಂದ ಎಂಕ್ ಅಮ್ಮ ಕೊರ್ನಿ ಮಸ್ತ್ ಬೇಜಾರ ಉಂಡು ಇಂಚ ಐನಿಕ್ ದೋಸೆ ಪುರಾಯಿ ಬೊಕ್ಕ ಫ್ರೆಶ್ ಅಪ್ ಆದ್ ದೇವರಿಗೆ ದೀಪ ತೀದು ಒಣಸ್ ಮಲ್ಪನು ಇನ್ನಿತ ಇಲ್ಲಿಯ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ದಯಮಲ್ತದು ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಆಯ್ನದ ಕಮೆಂಟ್ ಮಲ್ಪಲೆ ನೀರು ದೋಸೆಗೆ ಪುಳಿಮಿಂಚಿ ಕಾಂಬಿನೇಷನ್ ಏನು ಚಾಪುಂಡು ಬಂದು ಕಮೆಂಟ್ ಮಲ್ಪಲ್ಲೆ ನಾನು ಎಲ್ಲದ ಬ್ಯೂಟಿಫುಲ್ ವ್ಲಾಗ್ ದೊಟ್ಟಿಗೆ ನಿಗ್ಲೆ ಇಡ್ತಿಕ್ವೆ ಅದನ್ನೆಟ್ಟ ಸ್ಟೇ ಟ್ಯೂನ್ಡ್.